ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಪದಂಗಿ ಬೇಳೆದ ಪಕೋಡ ಮಲ್ಪುಗ ಬಯ್ಯದ ಚಾಕೊಂದು ಭಾರಿ ರುಚಿ ಹಾಕೊಂಡು ಅದಕ್ಕೆ ಹಿಂದಿಡು ಮೂಂಗ್ ದಾಲ್ ಪಕೋಡ ಪನ್ಪೇರು ಬರೀ ಎಂಚ ಮಲ್ಪುನೊಂದು ತೂಕ ಮೂಲಿಯಾನು ಪದಂಗಿ ಬೇಳೆ ನುಂಚಿ 4 ಗಂಟೆ ಬೊದ್ದುಲರ ಪಾಡ್ದೆ ಒಂದಿನತ್ತೆ ಮಿಕ್ಸಿ ಜಾರ್ಗೆ ಪಾಡ್ಗ ಒಂದೇನು ಇತ್ತೆ ಗ್ರೈಂಡ್ ಮಲ್ಪೊಡು ಹೆಚ್ಚು ಸಣ್ಣ ಗ್ರೈಂಡ್ ಮಲ್ಪರೆ ಬಲ್ಲಿ ಅದಾ ಇಂಚ ಗ್ರೈಂಡ್ ಮಲ್ಪುಲೆ ಒಂದಿಟ್ಟಲ್ಲಿ ತುಂಡು ತುಂಡು ಇಪ್ಪೊಡು ಅದಕ್ಕಿತ್ತೆ ಒಂಜಿ ಕಿನ್ಯ ನೀರುಳ್ಳಿ ಪಾಡ್ಗ ಬೊಕೊಂಜಿ ಕಿನ್ಯ ಮುಂಚಿ ಕೊಚ್ಚಿದು ಚೂರು ಶುಂಠಿ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಬೇವ್ರ ಸೊಪ್ಪು ಕೊಚ್ಚಿದು ಉಪ್ಪು ಪಾಡ್ಲೆ ಚೂರು ಮುಂಚಿದ ಪೊಡಿ ಪಾಡ್ಲೆ ಬೋಡಂಡ ಪಾಡ್ಲೆ ಮುಂಚಿದ ಪೊಡಿ ನಮ್ಮ ಮುಲ್ಕಾಯಿ ಮುಂಚಿಲ ಪಾಡ್ದ ಮುಂಚಿದ ಪೊಡಿ ಪಾಂಡ ಒಂಚೂರು ಕಲರ್ ಬರ್ಪುಂಡು ಇತ್ತೊಂದೇನು ಸರಿ ಮಿಕ್ಸ್ ಮಲ್ಪುಗ ಇದಕ್ಕೆ ಕೆಲವರು ಜೀರಿಗೆಲ್ಲ ಪಾಡುವೆರು ನಾನು ಪಾಡ್ದ ಜೀರಿಗೆ ಪಾಂಡೆಲ್ಲ ಲಾಯ್ಕ್ ಹಾಕೊಂಡು ಮಿಕ್ಸ್ ಆಂಡು ಇತ್ತೊಂದಿಟ್ಟು ಚೂರೆ ಬೆಚ್ಚ ಎಣ್ಣೆಡು ಬುಡ್ಲೆ ರೌಂಡ್ ರೌಂಡ್ ಮಲ್ತದ ಬುಡ್ಲೆ ದಾಲ ಪತ್ತುಜಿ ಲಾಯ್ಕಡ್ ಫ್ರೈ ಹಾಕೊಂಡು ಗ್ಯಾಸ್ ಮೀಡಿಯಮ್ ದೀಲೆ ಜೋರ್ದಿ ವಡೆ ಅವಿಜಿನ ಪಿದೆ ಮಾತ್ರ ಕಾಯಂಡು ಲೈಕ್ ಕಾಯುಜಿ ಹಾಂಡು ಫ್ರೈ ಆಂಡು ಬೇಗ ಹಾಕೊಂಡು ಟೇಸ್ಟಿಲ್ಲ ಹಾಕೊಂಡು ಫ್ರೆಂಡ್ಸ್ ಮಲ್ತು ತುಲೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು.